ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರಿಕ್ಲ ಇನ್ನು ಮಂದಿರಕ್ಕೆ ಬಿದ್ದಾಡ್ದೆ ಮಾಲಿಂಗೇಶ್ವರಿ ಮಂದಿರ ಪೋಂದಿಲ್ಲ ಮೀರಾ ರೋಡ್ಗೆ ಬೊಕ್ಕ ಪೋದು ಯಾನೆ ಅಕ್ಕ ಬೊಕ್ಕ ಅಕ್ಕನ ಮಗಲ್ ಕೊಡ್ತೀನಿ ಅಲ್ಪ ಪೋದು ವಿಡಿಯೋ ಮಲ್ಪರೆ ಅಂಡ ಮಲ್ಪೆ ಎಂಕುಲು 3 ಜನ ಒಂಜಿ ರಿಕ್ಷೋಡ್ ಪೋಂದಿತ್ತ ಅನಿತ ಕನಗುಲು ಒಂಜಿ ರಿಕ್ಷೋಡ್ ಬರೋಂದಿತ್ತರ ಎಂಕುಲು ಮಂದಿರದಲ್ಪ ಅಗಲೆಡ್ ದುಮ್ಮು ಮುಟ್ಟದು ಅಗಲಿ ಕಾತೊಂದಿತ್ತೀನಿ ಇತ್ತೆ ಬತ್ತೇರು ಪ್ರಿಯಾ ಬಕ ಅನಿತಕ್ಕಲ ಎಂಕುಲು ಪರ್ಬದ ಪಗ ಏಪಲ ಪರ್ಬ ಮುಗ್ಗಿನಿಡ್ಬಕ್ಕ ಇಡೇಕ್ ದೇವಸ್ಥಾನಕ್ಕೆ ಬರೋಂದಿತ್ತ ಚೆಯ್ಯರ್ತಿಲ್ಲ ಬೈದಿನಿ ಪೋಯ್ ವರ್ಷ ಕೊರೋನಾ ದಸರಾದ ಜಾಸ್ತಿ ಒಡಗ್ಲ ಪೋರೆಗಿತ್ತುಜಿ ಇಡೇಕ್ ಲಿಂಗೇಶ್ವರಿ ದೇವಸ್ಥಾನಕ್ಕೆ ಬೈದಿನಿ ಒಂದು ದೇವಸ್ಥಾನ ನಮ್ಮ ಊರುಡು ಪೋಯಿನ ಅಂಚೆನ ನಮಕೊಂಜಿ ಮನಸ್ಸಿಗೆ ಶಾಂತಿ ಆಪುಂಡು ಇಡೇಕ್ ದೇವಸ್ಥಾನಕ್ಕೆ ಪೋಯಿನದಾಗ ಬೇಗ ಪೋದು ಬೈದ ಜನದ ಅಲ್ಲ ಜಾಸ್ತಿ ಇತ್ತು ಚೆರೆ ಅಂಚದು ಬೇಗ ಪೋದು ದೇವಸ್ಥಾನಕ್ಕೆ ಹೋಯ್ತೀನಿ ಈಗ ಪೂನಾಗ ರಿಕ್ಷಾ ಹೊಡ್ಪತ್ತೀನಿ ಬನ್ನಾಗ ಬಸ್ ಹಿಡ್ ಬರ್ತೀನಿ ಇದೆಲ್ಲ ಜಾಸ್ತಿ ದೂರ ಇಜ್ಜಿ ಅಂಚದು ಬಸ್ ಹಿಡ್ ಬೈದ ಬಸ್ ಎಲ್ಲ ಖಾಲಿ ತಿಕ್ಕದಿತ್ತು ನಂಗೆಲೆಗೆ ಅಂಚೆ ಹಿಂಗೆ ಬಕ್ಕ ಹೊಸಗ್ಲ ಪೂರ ಇತ್ತು ಇತ್ತೆ ಮಂದಿರ ಪೋದು ಪಿರವತ್ತ ಇಂಕುಲು ಗಂಟೆ 19 10 ಗಂಟೆ ಪೋತೀನಿ 12 ಗಂಟೆ ಅಂಡ್ ಒಂದು ವಿಡಿಯೋ ಹಾಯ್ ಯಾನಿ ಹೊಸೈ ಪೋಂದಿರಲ್ಲ ನಾ ದೊಡ್ಡ ಮನೆ ಇಲ್ಲಾಗ ಹೊಸೈ ಪೋಪು ನಾನು ಕೆಲವು ಸಮಯ ಹೊಸೈ ಪೋಂದು 2 ವರ್ಷನೇ ಮುಟ್ಟ ಒಂದು ಬತ್ತುಂಡು ದಾಯಕ ಟ್ರೈನ್ ಪೂರ ಸರಿ ಕಟ್ಟದ ಪೋರ್ ಇಚ್ಚಿ ಅಂಚದ ಒಡೆಕ್ಲ ಪೂರ್ತಿಸಿ ಇನ್ನು ಇತ್ತೆ ಪೋಂದುಲ್ಲ ಟ್ರೈನ್ ಟಿಕೆಟ್ ಗೆತ್ತೊಂದು ಇತ್ತೀನಿ ಪೋರ ಉಂಡು ಬೊಕ್ಕ ಏನು ಪೋದಲ್ಪ ಬ್ಲಾಗ್ ಕೊರೋನಾಡ್ ಬೊಕ್ಕ 2 ವ್ಯಾಕ್ಸಿನ್ ಅವಂದೆ ಟಿಕೆಟ್ ಕೊರ್ಪುಜೆರ್ ಚದ ಒಡೆಗ್ಲ ಪೋರೆ ಬರ್ರಿಕ್ ಮಸ್ತ್ ಬಂಗ ಇತ್ತಂಡು ಚ ಆನ್ಲೈನಿ ಮಸ್ತ್ ಟೈಮ್ ಇಡ್ ಬೊಕ್ಕ ಪಿದಡ್ನಿ ಸ್ಟೇಷನ್ ಲಾತ್ ಜನ ಇಪ್ಪೂಜೆರಿತ್ತೆ ನಮ್ಮ ಮಾತ್ರೆಗ್ಲ ಪೋರೆ ಪೂಜಿ ಇಂಕ್ಲ ಟ್ರೈನ್ ಬರ್ರೆ ಸುಮಾರ ಪೂರ್ತಿತ್ತು ನಂಚದ ಹಂಗೆ ಒಂಚೂರು ವೆಯ್ಟ್ ಮಲ್ಪೋಡಂಡು ಸ್ಟೇಷನ್ ಜೊತೆ ಉಳ್ಳೊಂಚೂರು ರಿಕ್ಷೋಡ್ ಪೋಡಾಪುಂಡು ತಿದ್ದಿಟ್ಟು ನಡ್ಕೊಂಡು ಪೋಂದಿಲ್ಲ ಚೂರೇಕುನು ನೆಟ್ಟನೆ ಬಸ್ತೇನೆ ಬೆಳ್ದಿತ್ತು ಬತ್ತೇನು ಬಿಲ್ಡಿಂಗ್ ದಡೆ ಮಸ್ತ್ ದಿಂಬುಂಟಿ ಮಾತ್ರ ದಿಂಬುಡು ಬರೋಂದಿಲ್ಲ ಇತ್ತೆ ಇಲ್ಲಕ್ಕೆ ಪೋಕಿನ ವಿಡಿಯೋ ಮಲ್ಪೇನು ಏರು ಏನ ಮೈತಿ ದಿನ ರಂಗೋಲಿ ಅಂಡಲ್ಲ ಶೋ ಪಾತು ಮಸ್ತ್ ಶಾನು ಏನೇನ ದೊಡ್ಡ ಮನೆಗೆ ಬೈದಿನಿ ಮೇರೆ ದೊಡ್ಡ ಮಾರೇನು ದುಂಬುಲನೆ ವ್ಲಾಗ್ ತೂದಿಪ್ಪರು ಏನು ಫಸ್ಟ್ ಬೊಂಬೈ ಬೈದಿನ ಅಲ್ಲಿ ಇತ್ತೀನಿ ಅರ್ನೊಟ್ಟಿಗೆ
ಚಾ ಮಾಡ್ತೀರಿ ಚಾ ಪರ್ಪ ಇಂಕುಲು ಜೋಕ್ಲೆಗ್ ಪೂರ ಮಾತಿರ ಒಟ್ಟಾದ ಮಸ್ತ್ ಗಮ್ಮತ್ ಮಲ್ತೊಂದಿತ್ತೇರು ಗೊಬ್ಬರ ಪೂರ ಮಸ್ತ್ ಜೋಕ್ಲು ಒಟ್ಟಾತ ಮಗ ಮೂಜಿ ಜನ ಬಾರಿ ಗಮ್ಮತ್ ಇಡ್ ಗೊಬ್ಬೊಂದಿತ್ತೇರು ಉದರೇನೇನಂತ ಸ್ಪೈಡಿ ಸ್ಪೈಡಿ ಬೊಗಾಯ್ತಾ ಮಿಲ್ಕಿ ನೆತ್ತ ಮಿಲ್ಕಿಯೇ ಅವು ಪೊಣ್ಣಿ ಗಾಣ ಹಾಂ ಅವು ಬರ್ಪೂಜೆ ಮುಟ್ಟ ಒಂದಣ್ಣ ಐಕ್ ಬಡ ಇಂಚಕ್ಕ ಇಟ್ಕೊಂಡ ತಿನ್ನೊಂದು ತಿಂಡವು ಅವನ ಅರ್ಲ ಪನೊಂದು ಇತ್ತೇರು ಇಂಚಕ್ಕೊಂಡವು ತಿನ್ಪುಂಡು ಬಂದು ದೇಗ್ ಇಡಲ್ಲ ಇಡಲ್ಲ ಹಾಂ ಯಾವ ಜಾಗ ಗುಬ್ಬಿನ ಗೊತ್ತು ಚಿಂಗ್ ಏನೇ ಹಾಂ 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 ಉಂತಾಯ್ ಬರಡು ಉಂತಿಯಾ ಬರೋದಿಲ್ಲ ನೀರು ಬರಬೇಕು ಹಾಂ ಕುಡ್ಪದಿ ನತ್ತವು ರೆಡಿಮೇಡ್ ಮಲ್ದಿನ ಕೈ ಬಾಡುಚ್ಚಿ ಹೆಂಗ್ ಗೊತ್ತು ಚಿ ನೆರ್ಪರಿಜ್ಜಂದು ಆಗಲ ರಂಗೋಲಿ ಮುಟ್ಟು ಅಲ್ಲ ಮಾಮಿನ ರಂಗೋಲಿ ಹಾಲು ಮಲ್ತಾಯಿ ಬಾಕಿ ಬಾಡುಚ್ಚಿ ಚೂರು ತಿರ್ಗರೆ ಎಂದು ಪಿತಾಡಿಯಾ ಯಾನೆ ಎನ್ನ ಮೆಕ್ತಿ ಬಕ್ಕ ಎನ್ನ ಮೈತಿತಿ ಗುಲ್ಲುಲ್ಲೆ ತೋಜಾವೆ ನಗಲಿನಿಗಲೇ ಎಂಕುಲು ಜೋಕ್ಲೆನ್ ಗಾರ್ಡನ್ ಬಿಡ್ತು ಚೂರು ಮಾರ್ಕೆಟ್ ದಂಚಿ ಪೋಯಿನಿ ಮಸ್ತ್ ಎಡ್ಡೆ ಪೂರ ವಸ್ತು ನೆಟೆ ಮಾರೊಂದಿತ್ತಿರು ಐಕ್ ತೂಕಂದ್ ಪೋಯಿನಿ ಎಂಕುಲು इसके साइज थोड़े थोड़े शॉर्ट रहता है इसके लिए फिर आप फिटिंग करने का क्या मतलब है हम अपने अपने साइज के हिसाब से कंफर्टेबली स्टिच कर सकते हैं खाली एक फिटिंग ले लेंगे ना तो उस कुर्ती का लुक ही अलग आता है हाँ ये तो एक से एक मटेरियल रहता है तो रेवन उन्होंने पहना वैसा ही है ये ऊपर का दिखाओ ना ये वाला ये उनको शौक ये दोनों लाइन फैले हैं वो ब्रेड वगैरह ये सब जितना है सब फैले ఇక్కడ పానీపూరి పార్టీ ఎన్న బాబిన లెక్కోడు ಶಾಪಿಂಗ್ ಪುರ ಮಲ್ತದ ಪಿರ ಬರೊಂದಿಲ್ಲ
ಕೈಟ್ ರಡ್ದು ಕೊಟ್ಟು ಉಂಟು ಹಿಂದೆ ಶಾಪಿಂಗ್ ಇಲ್ಲಕ್ಕೆ ಬತ್ತಾ ಒಂದು ಬದಿಟ್ ಒಂಜಿ ಗಿಳಿ ಇತ್ತಂಡು ಆಗಲ್ಲ ಎಡಗ್ಲ ಎಂಕುಲು ಪೋದಿತ್ತ ಅಲ್ಪ ಎಂಕಲಿ ಬರ್ರೆ ಪಂಡೇರಂದು ಅಡೆಗೆ ಪೋಯಿನಿ ಮಸ್ತ್ ಪಾತೆರೊಂದಿತ್ತು ನಾನು ಅವ್ನು ನಿದ್ರೆ ಹಿಡಿತ್ತಂಡು ಪಂಡೇರ ಅಂಚದ ಹೋದ ಅಲ್ಲ ಪಾತೆರೊಂದಿತ್ತು ಜಿ ಪ್ರಾಪ್ತಿಲದ್ದೆ ಅನ್ಲ ಮೂಲ್ ಪಟಾಕಿ ಬಿಟ್ರೆ ಕಣ್ಣೊಂದು ಕುಲ್ದೇರಿ ಇರುವೆರ ಪಪ್ಪಸೊಂದು ಕೈ ತೋಜ ಏತುಂಡು ನೆಲ ಬಾಂಬಂದು ಏನೇನೈತೆ ಪುದರ್ ಏನದೆ ಅನ್ ಪುದರ್ ಏನೆತ್ತ ಪಾಪ್ಗೆ ಪುಡಪೋರ ಅವತ್ತ ನೆಲಕ್ಕೆ ಬೂರ ಟಪ್ ಅನ್ಪಿನ ಹೆಂಗ್ ಕೊಂಜಿ ಗುರು ಏನ್ ಪಟಾಕಿ ಬಿಡ್ತು ಜಿ ಸರ್ತಿ ಪಟಾಕಿ ಬಿಡ್ಪು ಜಾನ್ ಅಯ್ಯಪ್ಪ ಶೀ ಪೊಟ್ಟಿ ಒಂದು ರೆಡ್ಲ ತಿಕ್ಕ ತಿಕ್ಕ ಹೆಂಗ್ ರೆಡ್ ಪೊಟ್ಟು ಗುರ್ನ ಅಲ್ಲ ಪ್ರಾಪ್ತಿ ಈಶಾನ್ ಧ್ಯಾನ ಒಟ್ಟುಗಿಪ್ಪುನಿ ಈಶಾನ್ ಅವ್ರಿಗೆ ಬಿಸ್ಸತ್ತಿದ್ದೆ ಎನ್ನುಂಡ ನಿಗಲು ಈಶಾನ್ ಆಬ್ವಿಯಸ್ಲಿ ಮಸ್ತ್ ಎನ್ನುಂಡ ಮಸ್ತ್ ನೋಡ ಮಗಳು ಮುಚ್ಚನೆ ಏಪಲ್ಲ ಕ್ಲೋಸ್ ಇತ್ತೆ ಈಶಾನ್ ಅಂತ ಊರಡಿತ್ತದು ಮಕ್ಕಳಿಗೆ ಬೇಜಾರಾಗಿ ಪೂರ ಜೋಕ್ಲಿತ್ತೆ ಮೊಬೈಲ್ ಬಿಸಿ ಆತಿರು ಗೊಬ್ಬು ನೆಟ್ಟು ನನಗೆಲ್ಲ ಗುರ್ತುಂಡ ಎಲ್ಲ ಕೈ ಹೋಗ್ತದೆ ಪ್ರಜ್ಞೆಗೆಲ್ಲ ಮಾಮ ಗಿಫ್ಟ್ ಕೊಡ್ತೀನಿ ಮಾತ್ರೆಗೆ ತೋಜಂದಿತ್ತಲು ವಿಡಿಯೋ ಇಡಕ್ಕೆ ಎಂಡ್ ಮಲ್ಪೆ ಎಲ್ಲೇ ಕಾಂಡಿಡ್ದ ಪಕ್ಕ ಕೂಡ ಕಂಟಿನ್ಯೂ ಮಲ್ಪೆ ನಾನು ಮತ್ತೆ ಜೋಕುಲ್ ಪುರ ಮಸ್ತ್ ಕಲ್ಕೊಂದಿಲ್ಲೇರು ವಣಸ್ಪುರ ಆಣೆಂಕಲ್ನ ಜೋಕುಲ್ ಜೊಪ್ಪರೆಗ್ಲ ರೆಡಿ ಆವಂದಿಲ್ಲೇರು ఒక ಗಂಟೆಲ ಪತ್ತ ಒಂದು ಬತ್ತಂಡು ಅಂಚದನ್ನು ಇಡಕ್ಕೆ ಎಂಡ್ ಮಲ್ಪೆ ಎಲ್ಲೇ ಕಾಂಡೆ ಕಂಟಿನ್ಯೂ ಮಲ್ಪೆ ಗುಡ್ ಮಾರ್ನಿಂಗ್ ಮಾತಿರ್ಲ ಲಕ್ಕದ ಮೀದೆ ಫ್ರೆಶ್ ಆಯ ಇತ್ತೆ ಚಾಪರ್ಪ ಬಗ್ಗೆ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಇಲ್ಲಿ ಚಾಕು ದೋಸೆ ಚಟ್ನಿ ಮಲ್ದಿತ್ತೇರು ದೊಡ್ಡಮ್ಮ ಚಿನ್ನ ಚಾಪರ್ ಎಂಕುಲು ಪೂರ ಒಟ್ಟಾದ ಆಗ್ತಿಲ್ಲ ಪ್ರಜ್ಞೆಲನಾ ಹಾಂ ಪ್ರಜ್ಞಾ ವಿನ್ನರ್ ಇತ್ತನ್ ಇಲ್ಲಡ್ದು ರಿಟರ್ನ್ ಬೈಂದರ್ ಬಿದ್ದಾಡೊಂದುಲ್ಲೆ ಹಾಂ ಬಾಯ್ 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 ರಿಟರ್ನ್ ಬತ್ತೆ ಬೇಜಾರು ಹಣ್ಣುಗಳು ಪೂರ ಇತ್ತರು ನಾನು ಬೇಗನೆ ರಿಟರ್ನ್ ಬತ್ತೆ ಟ್ರೈನ್ಲ ಮಸ್ತ್ ಖಾಲಿ ಇತ್ತಂದಲ್ಲ ಅದು ಗರ್ದಿ ಇತ್ತು ಜಿ ಇಲ್ಲಕ್ಕೆ ಬತ್ತೇನೆ ಬತ್ತದ ತಿನ್ನಾತಿ ಇತ್ತೆ ಎನ್ನ ವಿಡಿಯೋ ಒಂದು ಕೆಳಗೆ ಇಷ್ಟ ಅಂಟ ಲೈಕ್ ಮಾಡ್ಪ್ಲೇ ಕಮೆಂಟ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಬಾಯ್.